ಬಲ್ಲಲ್ಲ. ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಅಮಿತ್ ಪ್ರವೀಣ್ ದೇವಾಡಿಗರ್ನ ಬಲ್ಲದ ಮನೆಯವರು. ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ತಳ್ಳಿ ಕೆಳಗಿನ ಮನೆ. ಚಟನ ಬಲ್ಲದಲ್ಲಿಯವರು. ಸುಮಾರು ಸೂರ್ಯಶ್ರೀ ಸುರೇಶ್ ಸದಾಶಿವ ಶೆಟ್ಟೇನ. ಕ್ಲಿಯರ್ನಾ? ಬಾಯ್. ಇದು ಯಾರ್ದು? ಇಲ್ಲಿ ಪಾಂಡುರಂಗ ನಾಯಕರ ರಚನೆ ನಂಬರ್ದ ಬಲ್ಲದೆ. ಇಲ್ಲಿ ಮೂಡುಬಿಲ್ಲೆ ಪಾಂಡುರಂಗ ನಾಯಕರು. ಪಳ್ಳಿ ದೊಡ್ಡ ಮನೆತ ಬಲ್ಲದ ಎಲ್ಲಿಯ? ಕರೆಕ್ಟ್ ನೀರು ಒಂದು ಗುಡುಡಿಗೆ ಅದೇ. ಹಲೋ, ಕರೆಕ್ಟ್ ನೀರು ಬಿಡೈ ಹೋಗಿ ಸ್ವಲ್ಪ ಜ್ಯೂಸ್ ಬಿಡಲಿಯಾ? ಬಿಟ್ಟು 10:68. ಉಡಾಯಿ ಕಟ್ಟಾಯಿ ಕರ್ರ ಇತ್ತು. ನಿಶಾನಿಗೆ ನೀರು ಪಾಡಿರ್ತಲೆ ಹಾಜರೇ ನಿಶಾನಿಗೆ ಮತ್ತೆ ಗಾಳಿದ ಪ್ರಯತ್ನ ಎಲ್ಲ ಉಂಟು. ಬೆಂಚ್ಪೇಡೆ ರಾಜಗೊಂಡ ರಾಜನ ಕಂಬಳ ಬಂದಿದ್ದಾರೆ. ನೀಲಿ ಪಾಡ್ದು ಅಪ್ಪದ ಸುರೂಪಿಗೆ ಅಂಗಿಗೆ ನೀಲಿ ಬಾಣ ಕ್ರಮ. ಅಲ್ಲಿ ಕರೆಕ್ಟ್ ಪಾಡ್ದು ಅವ್ರು ನಿಶಾನೆ ನೀರು ಬರ್ತಲ್ಲ. ದೀಕ್ಷಿತ್ ಕುಮಾರಿ ಶೋಭಾನರ ಬಲದಲ್ಲಿಯವರು. ಉಡುಪಿರ ಬಿಟ್ಟು ದೀಕ್ಷಿತ್ ಕುಮಾರಿ ಶೋಭಾನ. ಉಡುಪಿ ಬಿಟ್ಟು ದೀಕ್ಷಿತ್ ಕುಮಾರಿ ಶಿವಭಾನ. 11:01. ಬಹುಶಃ ದುಡ್ಡೇ ಮುಖ್ಯ ಅತ್ತ, ಸಂತೋಷ ಸಂಭ್ರಮ ಜೀವನ ಮುಖ್ಯ. ತುಳುನಾಡದ ಕೃಷಿ ಬಂಧುಲು ತಮ್ಮ ಇತ್ತನ ಜಾಗಡ ಕೃಷಿ ಮಂತೊಂದು ಕಿದೆಟಿತ್ತನ ಎರ್ಲಿನ ಪುರ್ಲುಡು ಆ ಕಂಬಳಡೆ ಪಾಲ್ಪಡಿ ಒಂದು ಎರ್ಲೆಲ್ಲ ತನ್ನ ಜೋಕುಲ್ಲೇಕ ಸಾಂಕೊಂದು ಉಪ್ಪುನಂಚಿನ ಜನ ನಮ್ಮ ತುಳುನಾಡದಾಗ. ನಕ್ರಪಟ್ಟ 10.28. ಬುಡಲಿ ಬುಡಲಿಗೆ ಬುಡಲಿ ಬುಡಲಿ. ಮೇಡಮ್, ಮೇಡಮ್, ಮೇಡಮ್. ನಿಂಜೂರು ಅಡಪರಬೆಟ್ಟು ಚಂದ್ರಾಶಕನ್. 11:31. 1131. ಈ ಕರೆಕ್ಟ್ ನಿಮ್ ಚಾನ್ಸ್ ಬಿಡ್ಲಿ. ಇದು కొంచెం 5 ಮಿನಿಟ್ ಸ್ವಲ್ಪ ಸ್ವಲ್ಪ ಅದೇ. ಬೆಲ್ಲ ಪಾಂಡುರಂಗ ನಾಯ್ಕರ್. 11:10. 1110. ಕರಪ್ಪಲಾಯದ ವಿಭಾಗలో ನಮ್ಮ ಕಂಬಳರು ಪಾಲ್ಪಡೆಯುವುದು. ಪರಮೇಶ್ವರ್ ಭಟ್ರ ಕೋಣಗಳು ಭಾಗವಹಿಸ್ತಾರೆ. ಬೈಮೂರು ಸಸಿತ್ಲು ವೆಂಕಟ ಪುಷಾರನ ಬಲ್ಲದ ಮಲ್ಲೆಯನ್ನು ಕರೆಕ್ಟ್. ಖುಷಿ ಈ ವರ್ಷ ನೀರು ಪೇಪರ್ ಮಾತಾಡುತ್ತಾರೆ. ಯಾವ ಮಹಿಳೆಯರೆಲ್ಲ ಅಲ್ಲಿ ಕಂಬಳ ಗುಡ್ಡ ಆಸಕ್ತಿ ಇಲ್ಲದೆ ಬಲ್ಲದ ಕನಪಲದ ವಿಭಾಗದ ಚೈತ್ರ ಪರಮೇಶ್ವರ ಭಟ್ರ ಶಾಲು ಪಾಡ್ತಾರೆ. ಅಭಿನಂದನೆ ಸಲ್ಲಿಸವನ್ನುಳ್ಳದೆ. ಈ ಒಂದು ವರ್ಷಡು ಎಲ್ಲ ಜವನವೇ ಅಷ್ಟೇ ಎಲ್ಲ ಒಂಜೋಕುಲೆಗೆ ಒಂಜಿ ಕಂಬಳದ ಆಸಕ್ತಿ ಮತ್ತು ನನ್ನ ಕಂಬಳ ಕೂಡ ಸಿಕ್ಕಿನ ಗೌರವ. ಕಂಬಳ ಕೂತು ನಮ್ಮ ಪಾಲ್ಪಡೆಯವಳು ಎನ್ನ ಬಲ್ತಂದ ನಿಶಾನಿಗಳ ನೀರು ಪಾಂಡ ಬಹುಮಾನ ತಿಕ್ಕಲ್ಲ ಖುಷಿ. ಅವು ಅತ್ತಂದಲ್ಲ ನನ್ನ ಕಂಬಳ ಪಾಲ್ಪಡಿನ ಸಂತೋಷ ಪರ್ಮರಂಜಿನ ಚೈತ್ರ. ಪರಮೇಶ್ವರ್ ಭಟ್ರನ ಎಲ್ಲೂ ಕರೆಕ್ಟ್ ಆಗ್ತದಲ್ಲ. ಅಂಜಿನಿ ಚೈತ್ರ ಬಂಡ್ಗುಣ ಬಾಲ ಜೊತೆ ಇವೆಲ್ಲ ಜೊತೆ ಕರೆಕ್ಟ್ ಆಗ್ತದಲ್ಲ. ಬೆಂಗಳೂರು ಸಚಿವರು ವೆಂಕಟ ಪೂಜಾರಿನ ಬಂದ್ರೆ ಕರೆಕ್ಟ್ ನೀರು ಉಟ್ಟಾಳೆ ಉಟ್ಟಾಳೆ ಕಂಬಳದ ಕುಟುಂಬ ಅತ್ಯಂತ ಹೆಚ್ಚಿನ ಗೌರವದ ಎಲ್ಲೂ ಕೊಂಡ ಕರೆಪಲ ಇದು ಭಾಗ ಯಾವ ಅಷ್ಟು ಗೌರವ ಅಂದುಕೊಂಡ ರಜ್ಜೂರು ಗೇಲಿಕ್ಕೆ ಬರ್ತನ ಮಾತ್ರ ಶಾಂತಿ ಪಾತ್ರ. ಹೆಸರು ಹೇಳಿ, ಹೆಸರು ಆಯ್ತಾ? ಚಾನ್ಸ್ ಕೊಡಕ ಗೊತ್ತಿದ್ದು ಬಂದಿದ್ದ ಹೇಳ್ತೀನಿ. ಕಟ್ಪಾಡು ಕಂಬಳ ಇಚ್ಛೆ ಜಪ್ತಿನ ಹೇಳಿ ಚಾನ್ಸ್ ಇದೆ ಸಾಲ ಎತ್ತುಕೊಂಡು ಎಲ್ಲಿ ನಮ್ಮ ಹೋಗಾಯ್ತು. ನಮ್ಮ ಕಡೆ ಹಂಗೆ ಎರಡು ಸಲ ಓಡಿಸೋದು ಈ ಸ್ಪರ್ಧೆಗಳ ಗೊತ್ತೇ ಇಲ್ಲ. ಬಹುಮಾನ ಸಿಕ್ಕರೆ ನಾವು ಬೆಳಿಗ್ಗೆ ಓಡ್ತಾರೆ. ಕೋಣ ಮನೆಗೆ ಹೋಗಾಯ್ತು, ಬಹುಮಾನ ಬಂದ್ರೆ ನಾಳೆ ಬರ್ತೀವಿ ನಾವು. ಪರಮೇಶ್ವರ್ ಬರ್ತೇನಾ? ಅಣ್ಣ ಚಾನ್ಸ್ ಗಿಡವನಾಗೆ ಆ ಕರೆಕ್ಟ್ ಬರ್ಲೇ ಬರಲ್ಲ. ಅಡ್ಡ ಮರಿಗಿಲ್ದು ತಾದೊಂದು ಸ್ವಲ್ಪ ಬರೋದು. ಸುರೇಶ್ ಸದಾಶಿವ ಶೆಟ್ಟರ್ನ ಬಲದಿಂದ ಚಾನ್ಸ್ ಇರಲು. ಸೂರ್ಯಶ್ರೀ ಸುರೇಶ್ ಸದಾಶಿವ ಶೆಟ್ಟರ್, ಸೂರ್ಯಶ್ರೀ ಸುರೇಶ್ ಸದಾಶಿವ ಶೆಟ್ಟರ್. 10:35. ತುಳುವರೆ ಪಚ್ಚದ ತುಳುವರ್ಗೆ ಗಂತಿಲ್ಲ ಐನ್ ಬೆತ್ತ ಉಪಯೋಗ ಮಾಡ್ತಾರೆ. ಇರ್ಲಿ ಒಂಜಿ ಡೈರೆಕ್ಷನ್ ಕೊರ್ರ ಸಲಾತ ಒಂಜಿ ಬೆತ್ತ ಇಪ್ಪರು. ನಾವೊಂದು ಆಶಿಕ ವಿಶ್ವನಾಥ ಪೂಜಾರನ ಬಲದಲ್ಲಿ ಚಾನ್ಸರ್ಲು, ನಾವೊಂದು ಆಶ್ರಿತ ವಿಶ್ವನಾಥ್ ಪೂಜಾರನೆರ್ಲು. ಪಳ್ಳಿಕಟ್ಟದ ಮನೆ ವಿನಿಶನ ಬಲವಲ್ಲ ಚಾನ್ಸರ್ ಪಳ್ಳಿ ಕೆಳಗಿನ ಮನೆ ವಿನಿಶನಲ್ಲಿ 11.71. ಕುಕ್ಕಾಲು ಪಟ್ಟಚಾಮರದ ಕಾರ್ಮಿಕ ಸರಳ ಮಾವತನ ಕಂಬಳಗೆ ಬಲದ ಮಲ್ಲ ವಿಭಾಗಗಳು 4 ಜೊತೆ, ಕನಪಲ ಜೊತೆ ಸೇರಿದು ಒಟ್ಟಿಗೂ 42 ಜೊತೆಯಲ್ಲೂ ಈ ಒಂದು ಪಟ್ಟಚಾಮರದ ಕಾರ್ಮಿಕ ಕಂಬಳಡು ಪಾಲ್ಪಡೆಯಲು. ಕರ್ಪಾಡಿ ಚಕ್ಕಾರಿ ಸಂತೋಷ 10.74. ಇಶಾನಿ ತುಕ್ಕಬಂಡಾರೆ ಕಾಪು ಅನಂತಮ್ಮ ಜಗದೀಶ ಆಚಾರ್ಯದಲ್ಲಿ ಕಾರ್ತಿಕ್ ಪೂಜಾರ ಬಲದಲ್ಲಿ ಚಾನ್ಸ್ ಇರು ಕರೆಕ್ಟ್ ಆರಂಭಿಲ್ಲ. ಕಾರ್ತಿಕ್ ಪೂಜಾರ ಬಲದಲ್ಲಿ ಇರುವ ಜೊತೆ ಸಬ್ ಜೂನಿಯರ್ ವಿಭಾಗಗಳು 14 ಜೊತೆ ಒಟ್ಟಿಗೂ 43 ಜೊತೆ ಇರಲು ಈ ಒಂದು ಕಾರ್ಮಿಕ ಕಂಬಳಡು ಪಾಲ್ಪಡವೊಂದಿಲ್ಲರೆ. ದೊಡ್ಡಮಣ ತೆರಲು ಕಾರ್ಕಳ ಗಾಂಧಿ ಮೈದಾನ ಪೇಟ ಮನೆ ಅನ್ವಿತ್ ಪ್ರವೀಣ್ ದೇವಾಡ್ಗೆರೆ, ನಕ್ರ ಮಹೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರೆ ಕರೆಕ್ಟ್ ಬರಂದಪ್ಪನ ಪಿತ್ರೋಡಿ ಕಲಾಯಿಬೈಲು ಚೈತ್ರ ಸುವರ್ಣರ್ನ 10 ಪಾಯಿಂಟ್. ಅಣ್ಣ ಮಲ್ಲ ಆದಿ ಜೊತೆ ಯಜಮಾನರಲ್ಲ ಸುರೂತ ಭಕ್ತ ಚಾನ್ಸ್ಗಳು ಇರಲಿ ಮತ್ತು ಕೂಡಲೇ ಕರೆಕ್ಟ್. 11.28. ಕಲಾಯಿಬೈಲು ಚೈತ್ರ ಸುವರ್ಣರ್ನ ಬಿ 13.67. ಪತ್ತೊಂದನೇ ಗಿಡವನ್ನು ಬರೋದಿಲ್ಲ ಅದೇ. ರತ್ನಾಕರ ಶೆಟ್ಟರ್ನ ಬಲದಲ್ಲಿ ಚಾನ್ಸರ್ಲು ಬೆಳವಾಯಿ ಖಂಡಿಗೆ. ಗೋರಂಬಳ್ಳಿ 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 ಚೈತ್ರ ಪರಮೇಶ್ವರ ಭಟ್ರನ ಕನಪ್ಪಲ ಎದುರ್ಲು ಬೈಂದೂರು ವಿಶ್ವನಾಥ ದೇವಾಡಿಗೆ. ಅವು ಅಂಚನೆ ಜಾಬರಿ ತಗುಲು ಮಾತ ಎಟ್ಲು ಸರ್. ಕಣಪಲಾಜರ್ಲು ಗಿಡವೇರು, ಅಡ್ಡಪಲಾಜರ್ಲು ಗಿಡವೇರು, ನಾವೆರ್ ದೇರು ಗಿಡವೇರು, ಬಲ್ಲ ದೇರು ಗಿಡವೇರು. ಮೂಡು ಬಲ್ಲ 12.29. 10.90. ಪ್ರಯತ್ನ board board board. Kannavara Ulluru Prajwal ಪ್ರಣಾಮರ್ನ ಬಲ್ಲದಲ್ಲಿಯ ಸುರುತ ಸಪ್ತ ಶಾಸ್ತ್ರರು ಕನ್ನಾವರ ಉಳ್ಳೂರು ಪ್ರಜ್ವಲ್ ಪ್ರಣಾಮರ್ನ 11.6. ಕಾರ್ಕಳ ಗಾಂಧಿ ಮೈದಾನ ಮನೆ ಅನ್ನ ಪ್ರವೀಣ್ ದೇವಾಡಿಗರ್ನ ಬಲವಲ್ಲ ಶಾಸ್ತ್ರರು ಕನ್ನಡ ಬರವಪ್ಪನ ಕಾರ್ಕಳ ಗಾಂಧಿ ಮೈದಾನ 10.84. ಇಲ್ಲದ ಬಲವಲ್ಲರು ವೆಂಕಟ ಪೂಜಾರಿಯನ್ನು ಬಲದ ಸುರೂಪ ಸತ್ಯ ಶಾಸ್ತ್ರರು ಬೆಂಗಳೂರು ಸದ್ಹಿತ್ಲು. ಶ್ರೀನಿವಾಸ ಕಾರ್ತಿಕ್ ಪೂಜಾರನ ಬಲದಲ್ಲಿಯ ಸುರೂಪ ಸತ್ಯ ಶಾಸ್ತ್ರರು ಚಿತ್ತಾಡಿ ಶ್ರೀ ದುರ್ಗಿ ನಿವಾಸ. ಕುರ್ಕಾಲು ಸತ್ಯದ ಜವನರ್ನ ಬಲವಲ್ಲರು 10.19. ದಯವಿಟ್ಟು ಅಲ್ಪ ಒಂಚೂರು ತಿರಪೋಡಣ್ಣ, ಹೂವ ತಪ್ಪಿದಾರೆ ಒಂಚೂರು ತಿರಪೋಡು. 10.19. ಬಲ್ಲದಲ್ಲ ಬಲ್ಲದ ಮಲ್ಲರು ಕನ್ನಡ ಬರೋದಪ್ಪನ ಪಳ್ಳಿ ದೊಡ್ಡ ಮನೆ ತಗಲ್ಲ. 10.31. ನವೀನ್ ಕುಮಾರ್ ಶೆಟ್ಟನ ಸಬ್ ಜೂನಿಯರ್ ವಿಭಾಗದ ಎರಡನೇ ಸರ್ತ ಹಾಕಿದ ಚಾಸ್ತಿಯರ್ಲು ನಿನ್ನೂರು ಕೆರೆ ಮಜಲು 10.64. ಶೆಟ್ಟನ ಬಲದಲ್ಲಿ ಎರಡನೇ ನಂಬರ್ದ ಚಾಸ್ತಿಯರ್ಲು ಚೊಕ್ಕಾಡಿ ಕಟ್ಪಾಡಿ 11.60. ಓಟಿನಲ್ಲಿ ಚೈತ್ರ ಪರಮೇಶ್ವರ ಭಟ್ಟನ ಕಣಕ್ಕಲಾದರ್ಲು ನಕ್ರ ಕಡ್ಡ ಶಂಕರ್ ಮುಂದೆ 12.02. 10.23. ನಿನ್ನೂರು ಪರಮನೆ ಜಯರಾಮ್ ಶೆಟ್ಟನ ಸಬ್ ಜೂನಿಯರ್ ವಿಭಾಗದ ಎರಡನೇ ಸರ್ತ ಚಾನ್ಸ್ಗಳು ಕನ್ನಡ ಬರಲಪ್ಪನ ನಿನ್ನೂರು ಪಡುಮನೆ ಕರೆಕ್ಟ್ ವಾರ್ನರ್ಲು ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟನ ಸಬ್ ಜೂನಿಯರ್ ವಿಭಾಗದ ಒಂದೇ ನಂಬರ್ದ ಚಾನ್ಸ್ಗಳು. ದೈವಿಕ್ ಸಂತೋಷ್ ಶೆಟ್ಟನ ಸಬ್ ಜೂನಿಯರ್ ವಿಭಾಗದ ಒಂದನೇ ನಂಬರ್ದ ಶಾಸ್ತ್ರರು ಚೊಕ್ಕಾಡಿ ಕಟ್ಪಾಡಿ 10.87. ಎರಡನೇ ಸರ್ತ ಹಾಕಿದ ಶಾಸ್ತ್ರರು ಶಿರುವ ಕಾಳಪ್ಪ ಶಿವಾನಂದ ಭಟ್ಟು ಪೂಜಾರನ 11.58. ಪ್ರಕಾಶ್ ರಾಕೇಶ್ ಅಮ್ಮಂಡ್ರನ ಸಬ್ ಜೂನಿಯರ್ ವಿಭಾಗದ ಎರಡನೇ ಸರ್ತ ಹಾಕಿದ ಶಾಸ್ತ್ರರು 10.57. ವಾಸ್ತವ ಭಟ್ರನ ಸಬ್ ಜೂನಿಯರ್ ವಿಭಾಗದಲ್ಲೂ 13.15. ಜಾನ್ವಿ ಸಾನ್ವಿ ಗುಣಪ್ಪಾರರ್ನ ಸಬ್ ಜೂನಿಯರ್ ವಿಭಾಗದ ಎರಡನೇ ಸರ್ತ ಹಾಕಿದ ಶಾಸ್ತ್ರನ್ನು ಮೇಲಾಡಿ ಸಿದ್ಧಾರ್ಥ ನಿಲಯ 14.27. ವಾಲ್ಪಾಡಿ ಮೊದಲ ಮನೆ ಶ್ರವಣ್ ಕುಮಾರನ ಸಬ್ ಜೂನಿಯರ್ ಬೇರ್ಲು. ಅಣ್ಣ ನಿಮ್ಮ ತಿರವಲ್ಲ ಇಂಚು ಬಲ್ಲಿ ತಂಗಡ ಬೋಟ್ನವಳು. ವಾಲ್ಪಾಡಿ ಮೊದಲ ಮನೆ ಶ್ರವಣ್ ಕುಮಾರನ Bengaluru ಕಿರಂಚಿಬೆಟ್ಟು ನಾರಾಯಣ ಶೆಟ್ಟನ ತಪ್ಪುವ ವಿಭಾಗದ ರಚನೆ ಸರ್ತಾಕೆಂದು ಶಾಸ್ತ್ರರು ಯುವರಾಜ ಮುತ್ತೇರ್ನ ತಪ್ಪುವ ವಿಭಾಗದ ರಚನೆ ಸರ್ತ ಅಖಿಲ ಶಾಸ್ತ್ರರು ಬೆಂಗಾಲ ಯುವರಾಜ್ ಮುತ್ತೇರ್ನ ಒಂಬತ್ತು ವಿಭಾಗದ ರಚನೆ ಸರ್ತ ಅಖಿಲ ಶಾಸ್ತ್ರರು ಐಕಳ ಕಾಂತಾಬಾರ ಬುಧಾಂಬಾರದಗಲ ಬಂದಿಡ್ಬೋతున్నారు చూడల్ప ಬಡ್ಡಿ ಕುಂತೋಡಣ ಸದಾಶಿವ ಶೆಟ್ಟಿ ಎ 10.63. ಮೂಡುಬೆಳ್ಳ ಕಾಮರಾಜನಗರ್ನ ಬಲಬೆಳ್ಳ ಎರಡನೇ ನಂಬರ್ದ ಶಾಸಕರು ಮೂಡುಬೆಳ್ಳ ಪಾಂಡುರಂಗ ನಾಯಕರ್ನಲ್ಲು 11.47. ಕರಡುತ್ತಾರನ್ನು ಉಡುಪಿ ಅಲೂರು ಐತುದೇವಾಡಿಗರ್ನ ಬಲದಲ್ಲಿ ಚಾನ್ಸರು ಕರಡುತ್ತಾರು ಬಂದು ಉಡುಪಿ ಅಲೂರು ಐತುದೇವಾಡಿಗರ್ನ ಬಲದಲ್ಲಿ ಚಾನ್ಸರು ಕರೆಕ್ಟಿಲ್ಲ. ಯಶವಂತರು ಅಂತ ಜಲ್ದಿ ಮಲ್ಪಡು ಅಂತ ಜಲ್ದಿ ಮಲ್ಪಡು. ಸಂದರ್ಭ ಇರುತ್ತಾರೆ. ಹಾ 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 ಕರಡ್ತಾರ ಉಡುಪಿ ಅಲೆಯೂರು ಐತು ದೇವಾಡಿಗರ್ನ ಬಲದಲ್ಲಿ ಉಡುಪಿ ಅಲೆಯೂರು ಐತು ದೇವಾಡಿಗರ್ನ ಬಲದಲ್ಲಿ ರಥದ ಸ್ವಲ್ಪ ಹಾಕಿರ್ತ ಶಾಸಕರು ಉಡುಪಿ ಹಲವೂರು 10.43. ಹೊಸ್ಮಾರು ಸೂರಶಿ ಸದಾಶಿವ ಶೆಟ್ಟರ್ನ ರತ್ನ ನಂಬರ್ ಪೈಂಜೂರು ವಿಶ್ವನಾಥ್ ದೇವಾಡಿಗರು ಕನಕಲಾಗಿರಲಿ ಸಲಹೆ. ಪರಮೇಶ್ವರ ಭಟ್ರ ಹನ್ನೊಂದು.28. ಚಂದ್ರ ಶೆಟ್ಟರ ಬಲದಲ್ಲಿ ನಿನ್ನೂರು ಎಡಪರಬೇಡಿ ಚಂದ್ರ ಶೆಟ್ಟಣ್ಣ ಬಲದ 11.08. ಕಂದವರ ನಿತೀಶ್ ಅವ್ರನ್ನ ಬಲದಲ್ಲಿ ಎಲ್ಲ ಉಳ್ಳೂರು ಕಂದವರ ನಿತೀಶ್. 5 ಗಂಟೆಗೆ ತಂಜಾನ ಉಂಟು ಕಂಡು ಹೋಗೋದು, ಮಧ್ಯಾಹ್ನ 1 ಗಂಟೆ ಕೂಡ ದತ್ತದ ನೆನಪುಂಡು. ಬಹುಶಃ ಸೂರ್ಯೋದಯ ತುಂಬು ನಮ್ಮ ತಂಜನ ಉಂಡಂದ ಮಧ್ಯಾಹ್ನ ಮುಟ್ಟ ನಂಗೆ ಬಡ ಒಂದು ತಡೆದ ಮಂದಿಗೆ ಶಕ್ತಿ ಉಂಡುದನೆ ನಮ್ಮ ಹಿರಿಯರ್ನಾಗ್ಲಿ ತಿರುಪತಿರಿ ಕೊಡದೆ ನಮ್ಮ ಬಂಜಿಗೆ ತಿನ್ನೋದು. ಇವೇಳೆ ನಮ್ಮ ಇದೇಟ್ ಕೆಲಸ ಹತ್ತಿ ಬಲಕಾಯಿ ತಿಂತು ಅದರ ರಕ್ಷಣೆ ಇರ್ಲಿ ಹೊರಟು ಈ ಮಾತ ವ್ಯವಸ್ಥೆ ಇತ್ತದೆ. ತುಳುನಾಡದ ಕಂಡ ದತ್ತದೆ ಇರ್ಲಿ ಬಿಡತ್ತದೆ ಬರಿ ಮಣ್ಣು ಪೂಜಿದೆ ಕಂಡ ಬಿತ್ತದು ಗೊತ್ತಿತ್ತನ ಅನುಭವದಾಗಲ್ಲ ಒಳ್ಳೆ ಬಹುಶಃ ಒಂದು ಮಾತ ಗೊತ್ತಿತ್ತು ನಾ ತುಳುನಾಡದ ಕೃಷಿಗೆ ಎರಡು ಆ ವಿಷಯಕ್ಕೆ ಎಂದಲ್ಲ ಇರುಕು ಹುಷಾರಿಜಿನ ಏನ ಕೊರಡು, ಇರುಕು ಶೀತಾಣದಾದ ಮರದು ಕೊರಡು, ಪೆತ್ತಗೆ ಹುಷಾರಿಜಿನ ಏನ ಮರದು ಕೊರಡು, ಎರ್ಮೆ ಕಂಜಿ ಪಾಂಡನಾಂಡ ಎರ್ಮೆದ ಕಂಜಿಗೆ ದಾದ ಮರದು ಕೊರಡು ಮಹಿಳೆಯರನ್ನಾಗಲಿದ್ದಕ್ಕೇನು ಆಯುರ್ವೇದ ಶಕ್ತಿ ನಮ್ಮ ತುಳುನಾಡದ ಆಯುರ್ವೇದದ ಶಕ್ತಿ ಇನಿ ಅಂತಾರಾಷ್ಟ್ರೀಯ ಮನ್ನಣೆ ಪಡೆದ ಆಯುರ್ವೇದ ಎಂದ ರಕ್ಷದ ತುಳುವೆರನ್ನು ಬನ್ನ ಜವನೆಲ್ಲ ಸೇರಿ ಇರ್ಲೇನು ಕಟ್ಟದ ಕರೆಗೆ ಜಪಡ ತುಳುನಾಡದ ಮಣ್ಣದ ಈ ಪುಣ್ಯದ ಭೂಮಿ. ಪಳ್ಳಿ ದೊಡ್ಡ ಮನೆ ತಗಲ ಬಲ್ಲುದ ಎಲ್ಲಿಯ ಪಳ್ಳಿ 11:43. ಬಂಗಾಡಿದ ತಿವುಳಿಡ್ದು ದಕ್ಷಿಣಂಚಿನ ಕೊಡರಿ ಕಟಪಾಡಿಗೆ ಇವತ್ತು ಬೂದು ಬಂದು ತುಳುನಾಡದ ಸಂಪ್ರದಾಯ ಬಂತೆ. ತುಳುನಾಡು ಇಂಚ ಉದ್ಭವ ಆನಂದ ಪರಶುರಾಮನ ಕೊಡರಿಡ ಬುಟ್ಟಿನಂಚಿನ ಊರು ಮಾಳದ ಪರಶುರಾಮ ದೇವಸ್ಥಾನದಲ್ಲಿ ಬಡ ದಕ್ಷಿಣ ಕೊಡರಿ ಕಟ್ಪಾಡಿ ಬತ್ತು ಬೂರ್ದು ಸಮುದ್ರ ಪೀರಬಹುದು ಈ ತುಳುನಾಡು ಆತದೆ ಪನ್ನಚ್ಚಿನ ನಂಬಿಕೆ ನಮ್ಮ ಬದುಕು ಬಾವಡು ಇನಿ ಸೋತುನ ಎಲ್ಲ ಗೆಂದು ನನ್ನ ನಂಬಿಕೆ ಒಂಜತ್ತು ಒಂಜಿದ್ರೆ ನಂಗೆ ಬಹುಮಾನ ತಿಕ್ಕುಡುವನ್ನ ಆ ಸತ್ಯದ ಕಮ್ಮಳ ಪಾಲ್ಪಡು ಕಿರಣ ಶಂಕರ 10-22 1022 11:34 ಇಂಚನೆ ಚಾನ್ಸ್ ಆಗ್ತದೆ. 11:38 ಈಶಾನ್ಯ ಭಂಡಾರ ಬಲವಲ್ಲ ನಿವಾಸ ಭಂಡಾರ 11:12 ಹಾಯ್ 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 ತುಳಿಸ್ತಾರೆ. ಕರಡುತ್ತಾರದಲ್ಲಿ ಹೊಸ್ಮಾರು ಸುರೇಶ್ ಸುರೇಶ್ ಸದಾಶಿವ ಶೆಟ್ಟರ ಬಲದಲ್ಲಿ ಚಾನ್ಸ್ ಇರೋ ಕರಡುತ್ತಾರಲ್ಲ. ಹೊಸ್ಮಾರು ಸುರೇಶ್ ಸುರೇಶ್ ಸದಾಶಿವ ಶೆಟ್ಟರ ಬಲದಲ್ಲಿ ಚಾನ್ಸ್ ಇರಲಿ. ಇಂಜಿನಿ ಇಂಜಿನ್ ಇಂಜಿನಿ ಕರಡುತ್ತಾರದಲ್ಲಿ ಧರ್ಮರಡ್ಡನೇ ನಂಬರದ ಬಲದ ಎಲ್ಲಿಯ ಚಿತ್ರೋಡಿ ಕಲಾಯಿ ಬೈಲು ಇದು ಎಂತ ಕಥೆ ಮಾಡ್ರ ಈಗ ಅಣ್ಣ ಪಳ್ಳಿ ದೊಡ್ಡ ಬಲದಗಳು ಇದು ತಪ್ಪು ಆಗ್ತದೆ. ಕೊಳ್ಳಂಬಳ್ಳಿ ಕ್ಷೇತ್ರ ಪರಮೇಶ್ವರ ಭಟ್ಟರ ಕನಪಲಾದರು. ಓರಂಬಳ್ಳಿ ಚೈತ್ರ ಪರಮೇಶ್ವರ ಭಟ್ರನ ಓರಂಬಳ್ಳಿ ಓರಂಬಳ್ಳಿ ಚೈತ್ರ ಪರಮೇಶ್ವರ ಭಟ್ರನ. ಚಾನ್ಸಾ ಉದಯವಾಣಿದ ವರದಿಗಾರರು ಶ್ರೀಯುತ ರಾಕೇಶ್ ಕುಂಜೂರು ಈ ಕಮಲೋತ್ಸವ ಪತ್ರಿಕಾ ಮಾಧ್ಯಮದಾಗಲಿ ದೃಶ್ಯ ಮಾಧ್ಯಮದಾಗಲಿ ನಮ್ಮ ಕಮಲನೇ ಎಂತವರು ಅದೇ ಮುಖ ಹೆಚ್ಚಾಗಿದೆ. ಅಷ್ಟು ಮಾಧ್ಯಮದಲ್ಲಿ ಈ ಕಂಬಳದ ಕೊಟ್ಟಂಚಿನ ಪ್ರಾಧಾನ್ಯತೆ ನಮ್ಮ ದಿನಾಲ ತೋರೋದಿಲ್ಲ. ಮಾತ ಪತ್ರಿಕೆದಾಗಿನ ಸಹಕಾರ ಕಂಬಳ ಉತ್ಪನ್ನ ಪಳ್ಳಿ ದೊಡ್ಡ ಬಲದಗಳ ಬನ್ನಿ ಬನ್ನಿ ದಾಯ ಪೊರ್ತು ಮಲ್ಪೋರು. ವಾಕಿಂಗ್ ಹೋಗಿನಾಗಲೇ ಬನ್ನಿ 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 ಹೆಚ್ಚು ಕೊಡ್ಲಿ. ಆನಂದ ಆನಂದ 10:24 1363. ಚಾನ್ಸ್ ಮುಗಿದು ಮುಗಿದು. ಅಣ್ಣ ಅಲ್ಪ ಏನು ಬರ್ರೆ ಬಲ್ಲಿ ಗಿಡ ಸಮಯ ಇಚ್ಚಿ ಮುಲ್ಪ ದಿನೇಶ್ ಶೆಟ್ರು ಈ ಕಡೆ ನೋಡೋಣ. ಕಾಕತಾಳೀಯಕ್ಕೂ ದೈವ ಅನುಗ್ರಹಕ್ಕೂ ಈ ವರ್ಷದ ಸುರೂತ ಕಂಬಳ ನೀಂಜೂರದ ಕಂಬಳಕ್ಕೆ ಬಂದಿತ್ತು ಎಲ್ಲ ಈ ಸಾಲಿ ಸುರೂತ ಕಂಬಳಕ್ಕೆ పోయి ನಾವು ಕೊಡಮಣಿತಾಯ ದೇವರನ ದೈವದ ಕಂಬಳ ಒಂದು ಧೂಮಾವತಿ ದೈವದ ಕಂಬಳ ರಡ್ಲ ರಾಜನ್ ದೈವದ ಒಂದು ಅನುಗ್ರಹ ನಡಪನ ಕಂಬಳ ನಮ್ಮ ಪಾಲು ಪಡೆಯುತ್ತ ಅನ್ನೋದು ನಂಗೆ ಭಾರಿ ಖುಷಿ ಆವೊಂದುಂಡು. ಈಗ ಮಾತರ್ನ ಒಂದು ಅಭಿಮಾನ ಪೂರ್ವಕವಾದ ಈ ಒಂಜಿ ಕಂಬಳ ಹೆಂಗ್ ಪಾಲ್ ಪಡೋರ ಅವಕಾಶ ಸಿಕ್ಕದ ಸುರುಕಾದ ದೈವದ ಪ್ರಾರ್ಥನೆ ಮಲ್ತೊಂದು ಮಾತರೆಗಳ ಎಡ್ಡ ಅವಡು ಕೊರೋನಾ ದೂರ ಆವಡು ಕಂಬಳ ನಮ್ಮ ಇತರ ದಿನ ನಮ್ಮ ನಂತರದ ಕಂಬಳ ಒಂಜಿ ಒರಿಯಾಡನ್ನು ಬಂದು ದೈವರ ಸುರುಕಾದ ಪ್ರಾರ್ಥನೆ ಮಾಡ್ತಾರೆ ಬಂದಲೆ. ಕರಿನ ವರ್ಷ ಈ ಕಾಲದ ಕಂಬಳಡಿ ಪ್ರಪ್ರಥಮವಾದ ಭಾರಿ ವರ್ಷ ದಿಕ್ತೆ ಅನ್ನೊಂದು ಹೋರಾಟ ಆಯ್ತು. ಯಾನೊಂದು ಓಟಗಾರ ಅದೊಂದು 20 ವರ್ಷ ಎಲ್ಲ ಗಿಡತ್ತೆ ಆಗಿನಟ್ಲೆ ನಮಗೆ ಗಿಡಪ್ಪನಾಗಲಿಕ್ಕೆ ತಿಕ್ಕು ನಂಚಿನ ಗೌರವ ಭಾರಿ ಕಮ್ಮಿ ಇದ್ದೀರಿ ಅಂದಿತ್ತೆ. ಹಲವಾರು ಜನಕ್ಕೂ ಪ್ರೋತ್ಸಾಹಿಸಿ ದಿಕ್ಕಲಿತ್ತದೆ ಗಿಡಪ್ಪನಾಗಲಿ ಒಂದು ಪ್ರೋತ್ಸಾಹಿಸಿ ಏರ್ಲಲ್ಲಿ ಎತ್ತು ಕೊರುಬಿದ್ದಾರೆ. ಇವತ್ತು ಬಂಗವನ್ನು ಬಂದ ಬಿಡಾರ್ದು ಫಾರ್ನಿಯಾಗಿ ಮಾತ್ರ ಗೊತ್ತು. ರಡ್ಡ ದಿನ ಲಕ್ಕರ ವಿಜಿಪಿರ ತಡೆತ ಬೇನೇನೆ ನಮ್ಮ ಆ ತಡೆತೊಂದ್ಲೆ ಎರಡು ಗಿಡವನ್ನಿತ ಖುಷಿ ಗಿಡವನ್ನಿತ ಸಂಪಾದನೆ ದುಡ್ಡುಗಾದತ್ತೆ ಒಂಜಿ ಪ್ರೀತಿ ಏರು ಗಿಡವನ್ನಿತ ಗಿಡಪ್ಪನಾಗ ಒಂಜಿ ಗೌರವ ತಿಕ್ಕೋಡು ಗಿಡಪ್ಪನಾಗಲೇ ಈ ಸಮಾಜ ಗೌರವಿಸೋಡು. ಅಂತಾರಾಷ್ಟ್ರೀಯ ಮಟ್ಟದ ಓಟಗಾರ ತಿಕ್ಕುನ ಗೌರವ ಗಿಡಪ್ಪನಾಗ ತಿಕ್ಕುನ ನಂಗೆ ಸಂತೋಷ ಅಂತೇಳಿ ಸರಿ ಸುಮಾರು 20 ವರ್ಷದ ಬೊಕ್ಕ 96ನೇ ಇಸ್ವಿಗೆ ನಮ್ಮ ಈ ಓಟಗಾರರ ಒಕ್ಕೂಟವನ್ನು ಪ್ರಾರಂಭ ಮಾಡ್ತದೆ. ನಡುಮುಗಿರು ಕರುಣಾಕರ್ ಕ್ಷೇತ್ರ ನಬಡಪ್ಪ ಇದ್ದೀರ ಆರೋಜಿ ಸ್ಫೂರ್ತಿ ಕೊಡ್ದ ಗಿಡಪ್ಪನಾಗಲಿ ಗೌರವ ತಿಕ್ಕೊಡುಗೆ ಪ್ರಯತ್ನ ಮಾಡ್ತ. ಕರಿನ ವರ್ಷ ಐಕಲದ ಕಂಬಳ ಇಂಚಿನಿ ನಮ್ಮ ಸೆನ್ಸಾರ್ ಗತಿ ಬೊಕ್ಕ ಟೈಮಿಂಗ್ಸ್ ತೂನಾಗ ಕಡಿಮೆ ಟೈಮಿಂಗ್ಸ್ ಪಾರ್ನ್ಯ ಮಿಜಾರ್ ಅಶ್ವಪುರ ಶ್ರೀನಿವಾಸ ಗೌಡರ ಟೈಮಿಂಗ್ಸ್ ತೂದು ಸುಭಾಷವಾಗಲಿ ಕನ್ನಡಪ್ರಭದ ವರದಿಗಾರರ ಒಂದು ಲೇಖನ ಗುರ್ಲೆ ಹುಸೇನ್ ಬೋಲ್ಟ್ ಮಿಗಿಲಾದ ಪಾರ್ನ ಎರಡು ದಕ್ಷಿಣ ಕನ್ನಡ ಜಿಲ್ಲೆಡುಲ್ಲ ಇಡುಪುನಾರ ಅಶ್ವಪುರ ಶ್ರೀನಿವಾಸ ಗೌಡರ ಉಲ್ಲೇರು ಒಂಜಿ ಪೇಪರ್ ಕೊರಿಯ. ಆ ಒಂಜಿ ಪೇಪರ್ ಪತ್ರ ಮನದಾನಿ 32 ಚಾನಲ್ ಆಗಿಲ್ಲ ಇತ್ತನ ಪತ್ರಿಕಾ ವರದಿಗಾರಲ್ಲ ಶ್ರೀನಿವಾಸ ಗೌಡರನ್ನ ಇಲ್ಲಡೆ ಬರ್ತಾರೆ. ಅಂತಾರಾಷ್ಟ್ರೀಯ ಮಟ್ಟದ ಮುಖಪುಟದ ಪತ್ರ ಶ್ರೀನಿವಾಸ ಗೌಡರನ್ನು ಬಂದಾರೆ ಹುಸೇನ್ ಬೋಲ್ಟ್ ದಾಖಲೆ ಬ್ರೇಕ್ ಮಾಡ್ತಾರೆ ಒಡೆಯ ಓಡಿಸಿ ನಿಜಾದ ಶ್ರೀನಿವಾಸ ಗೌಡರನ್ನ ಮೂಡಿದ ಬಳಿಕ ಇಲ್ಲರಿ ಅದೇ ಪೋಲಿನ ಬಂದಂಚಿನ ಪಾತ್ರಿಕೆಯಿಂದ ಮಾತ ನಮಗೆ ಇಡುಪನಗಲಿ ತಿಕ್ಕಿನಂಚಿನ ಗೌರವ ಅಂದ್ರೆ ಶ್ರೀನಿವಾಸ ಗೌಡರು ಬಂದಿದೆ. ಅರ ಮಲ್ಲ ಮನಸ್ಸಿನ ಗುಣ ಏನಪ್ಪಂಡ ಒಂದು ಕಮಲಗ ತಿಕ್ಕಿನಂಚಿನ ಗೌರವ ಅಂತ ಸಂಘ ತಿಕ್ಕಿನ ಇಂಜಿನ ಕೊಡುಗೆ ಉಂಡ ಹಲವಾರು ಜನ ವಿದ್ಯಾರ್ಥಿಗಳಿಗೆ ಆ ದುಡ್ಡನ್ನು ಕೊಡ್ತನಂಚಿನ ಅಪರೂಪದ ವ್ಯಕ್ತಿ ಶ್ರೀನಿವಾಸ ಗೌಡರು ನಂಗೆ ಸಂತೋಷ ಆವೊಂದು. ಬಹುಮಾನ ತಿಕ್ಕುದು ಪುದರ ಬರ್ಬಿಡಪ್ಪ ಭಾರಿ ಮಲ್ಲ ಮಲ್ಲ ಜನಕ್ಕೆ ಬಿತ್ತು ಹೋಗ್ತಾರೆ ಪುದರ ಏನ್ ಪೋತಾನೆ ಅಣ್ಣ ಇನಿಕ್ಕಿಲ್ಲ ಒಂದು ಸಾಮಾನ್ಯ ಓಟಗಾರ ಅದು ಕುರ್ಕಾಲದ ಕಮಲಲ್ಲ ಮತ್ತು ಅದು ಎಲ್ಲರಿಗೂ ಗಿಡದಾರನ್ನು ಬಂದ ಆ ಕಮಲ ನಿಂತಿದ್ದ ಪ್ರೀತಿ ಅರಡ ಮುಂದೆ ಬಂದ ನಮ್ಮ ತಿಳಿಯೋನು ರಡ್ನೆ ವಿಶ್ವನಾಥ್ ದೇವಾಡಿಗೆ ಬಹುಶಃ ಅವ್ರನ್ನ ಹೈಟ್ 5 ಫೀಟ್ 2 ಇಂಚ್ ರಡ್ಡು ಸತಿ ತರಬೇತಿ ಅಕಾಡೆಮಿದ ಶಿಬಿರಗೆ ಬರ್ತೇನೆ ಇವ್ರನ್ನ ಹೈಟ್ ಕುದ್ಯಾತನ ಪಡೆದು ಅದನ್ನ ತರಬೇತಿ ಶಿಬಿರಗೆ ಆಯ್ಕೆ ಮಾಡಿದ ಇವ್ರನ್ನ 6ನೇ ಪಾತ್ರ ಪನ್ಯ. ಬಹುಶಃ ಹೈಟ್ ಪೊಲೀಸ್ ಇಲಾಖೆಗೆ ವಾಲಿಬಾಲ್ ಗೊಬ್ಬರ ಮತ್ತು ಹೈಟ್ ಆಯ್ಕೆ ಮಾಡಬೇಕು. ಕಮ್ಮಳದ ಓಟಡು ತಾಕತ್ತು ಇತ್ತು ನನ್ನ ಕುದ್ಯದಾರ ಪಾರವನ್ನು ತೋಚ್ಪೋದು ವಿಶ್ವನಾಥ್ ದೇವಾಡಿಗೆ ತರಬೇತಿ ಇದ್ದಂದ್ರೆ ಆ 500 ಕಡೆ ಕಮ್ಮಳ ಎರುಗಿಡತ್ತೆ ತಿನ್ನಕ್ಕೆ 4 ಕಮ್ಮಳ ಎರುಗಿಡಾರ ವಿಶ್ವನಾಥ್ ದೇವರಿಗೆ ಎರುಗಿಡಾದ್ರೆ ಬಂದ ಇನ್ನು ಮೂಲು ಗಿಡದು ಕುಡಂಜಿ ಕಮ್ಮಳ ಕುಡಂಜಿ ಕಮ್ಮಳ 4 ಕಮ್ಮಳ ಗಿಡದು ಬಹುಮಾನ ಪಡೆಯುವುದು. ಬಹುಶಃ ಛಲ ಏಕಲವ್ಯ ಲೇಖ ಗುರು ಇಜ್ಜಂದಲೇ ಏನೊಂದು ಸಾಧನೆ ಮಲ್ಪು ನನ್ನ ಉದಾಹರಣೆ ಕೊಡ್ಬೋದು ವಿಶ್ವನಾಥ ದೇವಾಡಿಗೆ ಬಂದಾರ ನಂಗೆ ಸಂತೋಷ ಆಗೋದು. ಬಹುಶಃ ನಮಕ್ ಪ್ರೀತಿ ಬೋಡು ನಮ್ಮ ಸಾಂಕಿನ ಇರ್ಲಿನ ಗೆಲ್ತು ಕೊರುವಿನ ಬಂದು ಏರು ನಮ್ಮ ಬಲ್ಲು ಕೊರ್ಪನ ಆ ಗಿಡತ್ ಕೊರ್ಪಿ ಮೇಲ್ ಗೆತ್ತು ಕೊರ್ಪಿ ಬಂದ ನಂಬಿಕೆ ಬೋಡು. ಕರಿನ ವರ್ಷ ನಮ್ಮ ಇರ್ಲಿನ ಗಿಡ ನಿಂತಿರು ವಿಶ್ವನಾಥ ದೇವರಿಗೆ ವರ್ಷ ಆಜಿ ಕಮಲ ಸೆಮಿಫೈನಲ್ ಸೋತ. ಈ ವರ್ಷ ಸುರೂತ ಕಮಲರು ಕಟ್ಪಾಡಿ ಚಪ್ಪಾಡಿ ದೈ ಸಂತೋಷದ ನೆರಳಿನ ಗಿಡ ಅದು ಅದೇ ಈ ಕುರ್ಕಾಲದ ಊರ್ದಾರೆ ಅದೇ ಈ ಊರ್ದಾರೆ ಅವರಿಗೆ ಗಿಡದ ಪ್ರಥಮ ಬಹುಮಾನ ಪಡೆದರೆ ಅವರಿಗೆ ಈ ಕುರ್ಕಾಲದ ಕಮಲರೊಂದಿ ಅಭಿನಂದನೆ ಸಲ್ಲಿಸವು ನಾವು. ಈಗ ಮಾತರ್ನ ಒಂದು ಅಭಿನಂದನಾ ಪೂರ್ವಕ ಗೌರವ ಅಂತೇಳಿ ಒಂದು ಈ ಪೊರ್ತುಗರಿಗೆ ಅಭಿನಂದನೆ ನಮ್ಮ ಸಲ್ಲಿಸವಂದರು. ಚೈತ್ರ ಪರಮೇಶ್ವರ್ ಭಟ್ ಬಹುಶಃ ಶ್ರೀನಿವಾಸ ಅನ್ಬಂದು ವಿಷ್ಣು ದೇವರನ್ನ ಪುದಾರ, ವಿಶ್ವನಾಥ ಅನ್ಬಂದ ಈಶ್ವರ ದೇವರನ್ನ ಪುದಾರ, ಚೈತ್ರ ಪರಮೇಶ್ವರ ಅಂದ್ರೆ ಪರಮೇಶ್ವರ ದೇವರನ್ನ ಅಲ್ಲಿ ಮೂಜಿ ಜನ ದೈವತ್ವದ ಒಂಜಿ ಶಕ್ತಿ ಇಪ್ಪನಾಗಲಿ, ಆ ದೇವರನ್ನ ಗುಣ ಇಪ್ಪನಾಗಲಿ, ಆ ಬೆಟ್ಟಾರನ್ನೇ ನಮ್ಮನ್ನ ಅಭಿನಂದನೆ ಸಲ್ಲಿಸವನ್ನಲ್ಲ. ಬಹುಶಃ 6ನೇ ಕ್ಲಾಸ್ ಬಾಲೆ ಇಲ್ಲಿ ಜೋಕ್ಲಿಗ್ಲ ನಮ್ಮ ಇಲ್ಲೆಲ್ಲ ಜೋಕ್ಲಿಗ್ ಇಲ್ಲಿ ಜೋಕ್ಲಿ ಏತು ಉಮೇದಿ ಪುಡ್ದು ಬಂದ ಶಾಲೆಗೆ ಬರ್ತದೆ ಇರ್ಲಿ ಕುಡುಕೋರೋಡ ಜೋಕುಡು ಪಂದ್ಯಕ್ಕೆ ಕೊರಡು ಅಂಚಿನ ಉಮೇದ ಮಹಿಳೆಯರ್ನಾಗಲ ಒಂದು ಬಹುಶಃ ಅಪರೂಪದ ಇಂಚಪದ ದಿನ. ಮಹಿಳೆಯರ್ನಾಗೆಲ್ಲ ಒಂಜಿ ಕಂಬಳನ ಪ್ರೀತಿಸಬೇರೆ ಒಂಜಿ ಬಾಲ ಒಂದಲ ಜೋಕುಲಿಗೆಲ್ಲ ಈ ಕಂಬಳದ ಮಿತ್ತ ಆಸಕ್ತಿ ಬರೋದು ಅಂದ ಆ ಕಂಬಳದ ಮಿತ್ತ ಎಲ್ಲ ನಿಮಿತ್ತ ನಂಗೆ ಏತು ಮೋಕ್ಷ ಉಂಡು. ಕಂಬಳದ ಗೆಂದುನ ಒಂಜಿ ವಿಷಯ ಬೇತೆ 200 ಜೊತೆ ಸೇರಿ 200 ಜನಗಳಿಗೆ ಎಂದು ಜೇರಿ ಎಂದು ಜಿಂಡಲ ಒಂಜಿ ಹತ್ತು ಒಂಜಿ ನಂಗೆ ಬಹುಮಾನ ಸಿಕ್ಕುಡು. ನಮ್ಮ ಎಲ್ಲಿಗೆ ಒಂಜಿ ಬಹುಮಾನ ಸಿಕ್ಕಂಡ ನಮ್ಮ ಸಂತೋಷ ಪಡಪನ ಅಪರೂಪದ ಬಾಲ ಚೈತ್ರ ಪರಮೇಶ್ವರ ಭಟ್ರಿಗೆಲ್ಲ ಈ ಪೊರ್ತು ನಮ್ಮ ಅಭಿನಂದನೆ ಸಲ್ಲಿಸ ಒಂದು ಈ ಮೂರು ಜನಕ್ಕೆ 40 ವರ್ಷ ಶ್ರೀನಿವಾಸ ಗೌಡ್ರಿ ವಿಶ್ವನಾಥ್ ದೇವರಿಗೆ ಪಾರ್ನಂಚಿನ ಶಕ್ತಿ ಬರಡೆ. ಚೈತ್ರ ಪರಮೇಶ್ವರ್ ಭಟ್ ಏತು ದಿನ ಅರೆಗೆ ಇರ್ಲೇನೆ ಕಟ್ಟನ ಶಕ್ತಿ ಕೊಡ್ತಾರೆ ಆ ಭಗವಂತ. 6 ವರ್ಷ ಆ ಕಂಬಳ ಕೂತಾಡು ಪಾಲ್ ಮಾಡ್ಯಾರೆ ಅಂಚಿನ ಗಿಡಪನ ಉಮೇದ್ರ ಉಂಡಿಗೆ ಅಂಡ ಪ್ರಯತ್ನ ಮಲ್ಪಡೆ ಅಂಡ ಇರ್ಲಿನ ಯಜಮಾನ್ರಿ ಆದ ಕಮಲ ಕೂತಾಡು ಪಾಲ್ ಪಡೆವಡೆ. ಈ ಮೂಜಿ ಜನ ಕಿಲೆಗಳ ಕುರ್ಕಾಲು ಶ್ರೀ ಧೂಮಾವತಿ ದೈವದ ಅನುಗ್ರಹ ಇಪ್ಪಡೆ. ಗ್ರಾಮದ ದೇವದೇವರೇ, ಈ ಮೂವರ ವಿಶೇಷ ಉತ್ತರೋತ್ತರ ಭವಿಷ್ಯ ಕೊರಡೆ, ಅವರ ನನಾಥ ಕಂಬಳದ ಸೇವೆ ಕೊರಡೆ, ವಿಶೇಷವಾದ ಬಾಳೆ ಚೈತ್ರದ ಉತ್ತರೋತ್ತರ ಭವಿಷ್ಯ ಕೊರಡೆ, ಅಲ್ಲಿ ಕಲ್ಪನಾ ಇಪ್ಪಡೆ ಅನ್ನ ಪ್ರತಿಯೊಂದು ಸೊಳ್ಳ ಚೈತ್ರ ವಿಶೇಷವಾಗಿ ಭವಿಷ್ಯ ಕೊರತೆ ಕೇಂದ್ರ ಪಂಚನ ಆಶೀರ್ವಾದ ಮಾತ ಬಿನ್ನರಿಲ್ಲ ಅಗಲ ಒಂದು ನಿಮಿಷದ ಪುರ್ಣದ ಉತ್ತರೋತ್ತರ ಆಯುಷ್ಯ ಆರೋಗ್ಯ ಕೊರಡೆ.